ಈರ್ ಕಲ್ಪನಾ ಸ್ವೀಟಿಗೆ ಬರ್ತಾರೆ. ಕಲ್ಪನಾ ಸ್ವೀಟ್ಸ್ ಅಪ್ಪಗ ಮಸ್ತ್ ಜನ ಬರ ಅತ್ತನ ಈರ್ ಒಂಜಿ ಬೇಲೆ ಮಂತೊಂದು. ಆಕ್ಚುಲಿ ತಿಮ್ಮಪ್ಪನೆ ಪೊರ್ಲು ಒಂಜಿ. ಛೇ, ಹಿಂಗೆ ನಾಚಿಕೆ ಮಾರು. ಅಂಚತ್ಯ ಪನ್ನಿ ಯಾನು. ಆಡು ಆಡು ಉಪ್ಪು. ಬೊಕ ಯಾನ್ ನೇರ ಪಾತೆರ್ನು, ಓಲ ಮುಚ್ಚಿ ಮರೆ. ಎನ್ನಲ ಅಂಚನೆ ವಿಷಯ. ಅಂದ್. ನಮ್ಮ ಮೋನೆ ತೆಲಿಕೆ ಎತ್ತುನಲ್ಲ, ಪಾತೆರ ನೇರ ಉಪ್ಪುಂಡು. ಅದೇ, ಅಂಚತ್ ಪೊರ್ಲು ಈರ್ ಒಂಜಿ ತೂಯರೆ. ಇತ್ತೇನೆ ಈತ್ ಪೊರ್ಲು. ಅಪ್ಪಗ ಏತು ಪೊರ್ಲು. ಏತ್ ಪೊರ್ಲು ಉಪ್ಪಾರು. ಏತು ಜನ ಪನ್ಲೆ ಅವೇತೆ, ಈರ್ ಬರ್ಪುಂಡೆ ಅಡಿಗೆ ಇತ್ತೇನೆ ಏತು ಪೊರ್ಲುಲ್ಲಾರು, ಇರ್ನ ಜವನದಿಗೆ ಏತು ಪೊರ್ಲು ಇತ್ತಾರೆ, ಏತು ಲವ್ ಮಂತಾರೆ, ಏತು ಪೊನ್ನುಲ್ನ ಬಿರವು ಪೋತಾರೆ, ಅವೇತ ಕೆನ್ನಿ. ಕ್ವಶನ್ ರೆಡಿ ಉಂಡು, ಆನ್ಸರ್ ಅದತ್ತು. ಯಾನ್ಕ ಏನು ಅಂತಾನೆ, ಈತ್ ಪೊರ್ಲುಪ್ಪುನಾಗ ಏತ್ ಜನಕ್ಕೆ ಸ್ವೀಟ್ ಕೊರ್ದುಪ್ಪಾರು ದಯಪಂಡಿರ್ನ ಲೈಫ್ ಪೂರ ಸ್ವೀಟ್ ಇತ್ತನೆ. ಹೆಚ್ಚಿ ಅಂಚ ಮಾತ್ರ ಸ್ವೀಟ್ ಕೊರ್ರೆ ಪೋಣುದಂಡ ಅವ. ಅಂಚತ್ತು ಸ್ವೀಟ್ ಅಂಚತ್ತು ಯಾನ್. ಇತ್ತದಲ್ಲಿ ಕತ್ತತೆ ಅಪ್ಪಗ. ಪಂಡ ಸ್ವೀಟ್ ಆತ್ ಕೊರ್ರೆ ಆಪುಜ. ಇಜ್ಜಪ್ಪ, ಅಂಚದಲ್ಲ, ಕೊರ್ಪುನ ಟೈಮ್ ಕೊರ್ತುಂಡು ಅಂಡ. ಜಾಸ್ತಿ. ನಿಖಲ್ನ ಇಜ್ಜಿ ಅಪ್ಪಗ, ಎಂಕಲ ಕಾಲಿ ಕಾಕಾಜಿ ಡೈತದೆ. ನಿಖಲ್ನ ಮೊಬೈಲ್ ಶುರು ಆತದ ಜವನೇರ್ನ. ಇತ್ತ ಇಂಚ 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 ಅಂತ ನಾಡು ಪೋಪುಂಡು. ಇಜ್ಜಿ, ಅವು ಪೊಕ್ಕಡೆ ತೂಲೆ ಪೊಟ್ಟ ಕೊರ್ಪೆ. ಅಂಚ. ಅಂಚತ್ತು ಸ್ವೀಟ್ ಸ್ವೀಟ್ ಹೋಗಿ ಸ್ವೀಟ್ ಇಷ್ಟ ಇರಿಗೆ. ಎಂಕ್ ಸದನ ಪೂರ ಸ್ವೀಟ್ಲ ಇಷ್ಟ. ಯಾನ್ ಮಂತೊಂತೆ ಸ್ವೀಟ್ ಅಂಚ. ಅವು ಅವು ಎಡ್ಡೆ ಜಿಂದು ಎಡ್ಡೆ ಜಿಂದು ಪಣೇರೆಜ್ಜಿ ಎಂಕ್. ಮಸ್ತ್ ಇಷ್ಟ. ಈ ಪೊಕ್ಕಡೆ ನಮ್ಮ ಬಾಯಿದು ದಾತದಕ್ಕೆ ಪೋಚಿ ಒಯ್ಯಿನ ಬಂಡಲ ಅವದಾನೆ ಇಷ್ಟಗೇನು ಮಾರಿ. ಅಂಚಂಚಿ. ಇತ್ತ ನಿಜವಾದ ಪನ್ನೀರ್ ಪೋಣುದಂಡ ಜಿಲೇಬಿ ಇಷ್ಟ ಪಡ್ಡ, ಅವದಾನೆ ಇಷ್ಟ ಕಂಡ.